ಮರ್ಲ್ ಪುಂಡಿ ಬಡವೆರ ಬದುಕುಡ್ಲ ಬದುಕುನು ಉಲ್ಲಾಸಡು ಎಂಚ ಕಲೆವಲಿ ಪನ್ಪಿನ ಈ ಒಂಜಿ ಅಜ್ಜಿಕತೆಟ್ ಉಂಡು. ಯಾನ್ ಬರೆತಿನ ಈ ಕತೆನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದಕುಲು ನಮ್ಮ ಮದಿಪು ಪೊರ್ಲುಡು ಪ್ರಿಂಟ್ ಮಲ್ದೆರ್. ಅಕಲೆಗ್ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲು. ಕತೆ ಮರ್ಲ್ ಪುಂಡಿ. ಬಡವೆ ಆದ್ ಪುಟ್ಟರೆ ಬಲ್ಲಿ, ತಜಂಕಾದ್ ಕುಡಿಯರೆ ಬಲ್ಲಿ ಉಂಡು ಗಾದೆ ಗಾದೆ ನೂದೆಕ್ ನೂದು ಸತ್ಯ. ಕೆಲವೆರ್ ಇಂಚಲ ಪನ್ಪೆರ್, ಪೊನ್ನಾದ್ ಪುಟ್ಟರೆ ಬಲ್ಲಿ, ತಜಂಕಾದ್ ಕುಡಿಯರೆ ಬಲ್ಲಿ ಪಂದ್. ಎಂಚಿನ ಇತ್ತ್ಂಡಲಾ ಈ ಗಾದೆ ನಮ್ಮ ದೂಮಗ್ಲಾ ಆಯನ ಬೊಡೆದಿಗ್ಲಾ ನಿಂಗಿಗ್ಲಾ ಮಲ್ದಿಲೆಕ್ಕನೇ ಉಂಡು. ಈರೆ ಪನ್ಲೆಣ್ಣ ಪಾಪದಾಯನ ಇಲ್ಲಡ್ ಪುಟ್ಟುನ ಅವು ದೂಮನ ತಪ್ಪುವ ಅತ್ತ್ ಪಾಪದ ಅಮ್ಮೆರೆಗ್ ಪುಟಿನ ನಿಂಗಿನ ತಪ್ಪುವ? ಪೋದು ಪೋದು ದೇವೆರ್ಲಾ ಮೊಕಲೆಗೇ ಗಂಟ್ ಪಾಡಿಯೆರ್. ಆಂಡ ಒಂಜಿ ಪನ್ಪೆ ಕೇನ್ಲೆ, ಬಡವೆರೆಗ್ ಇತ್ತಿನಾತ್ ಕರುಣೆ ಬೊಕ್ಕೊರೆನ ಬಡವು ಬಾಜೆಲು ತೆರಿಯೊನ್ನ ಅಕಲ್ ಕಾಸ್ದಗಲ್ಲ ದಿಂಜ ಕಮ್ಮಿಂದೇ ಪನೊಲಿ. ಐಕೇ ತೆರಿನಕುಲು ಪನ್ಪಿನಿ ಬಡವು ಆಂಡ ಬಡವೆರ್ನಿಲ್ಲಡೆ ಪೋ, ತೊಡು ಆಂಡ ತೋಡ ಬರಿಕ್ ಪೋ ಪಂದ್. ಉಂದು ಯಾನ್ ದಾಯೆ ಪನ್ಪಿನಿ ಪಂಡ ನಮ್ಮ ದೂಮನ ಸಂಸಾರ ಬಜೀ ಪಾಪದ. ದನಿ ಕೊಗ್ಗಣ್ಣೆರ್ನ ಬಾಕ್ಯಾರ್ದ ಕೋಂಟುಡು ಒಂಜಿ ಗುರ್ಚಿಲ್ ಕಟ್ದ್ ಅರೆನ ಒಕ್ಕೆಲ್ಡ್ ದಿನ ದೆತ್ತೊಂದಿತ್ತೆರ್. ಐನ್ ವರ್ಸದ ಮಗಲ್ ಕೆಂಚಿ. ಅಂದಿಯೇ ಆಲ್ನ ಕುಜಲ್ ಕೆಂಚಿ ಬೊಕ್ಕ ಕಾಜಿ ಕಣ್ಣ್. ಐಕಾತ್ರ ಅಲೆನ ಪುದರ್ ಕೆಂಚಿ. ದುಂಬುದಕುಲು ಅಂಚೆನೆ ಪುದರ್ ದೀಪಿನಿಯೇ. ಬಾಲೆ ಅಂಗಾರೆದಾನಿ ಪುಟ್ಟುಂಡ ಅಂಗರೆ, ಕಪ್ಪಾಂಡ ಕರಿಯೆ, ಪೊರ್ಲು ಇತ್ತೆಡ ಸುಂದರೆ, ಪುನ್ನಮೆದಾನಿ ಪುಟ್ಟೆಡ ಚಂದ್ರೆ. ಅವು ಮಾತ ಉಪ್ಪಡ್ ನಮ್ಮ ದೂಮನ ಕತೆಕ್ ಬರ್ಕ. ಯಾನ್ ಸುರುಟೇ ಪಂಡಿಲೆಕ್ಕ ನಮ್ಮ ದೂಮನ್ ದೂಮಗ್ ನೆಸರ್ ಏರ್ದ್ ಪೊರ್ತು ಕಂತನೆಂಗೆ ಮುಟ್ಟಲಾ ಕೆಲಸನೇ. ಸಾಗೊಳಿದ ತುರ್ತೊಡು ಪೊರ್ತು ಪೋಯಿನ ತೆರಿಯಂದ್. ಸಾಗೊಳಿ ಕರಿಂಡ ದೋಟೊಡು ಬೇಲೆ. ತಾರೆಲೆಗ್ ಕಂಗ್ಲೆಗ್ ತಲೆ ಪಾಡ್ದ್ ಮಿತರ್ದ್ ನುಂಗುದಿನ ತಾರೆಲೆನ್ ದೆಪ್ಪೊಡು. ನುಂಗೆಲ್ ಮಡಲ್, ತೆಪ್ಪರಿಗೆ, ಕೊದುಂಬುಲೆನ್ ಕಳೆದ್ ಕುಡ್ಡೈ ಕುಲ್ಲಂದಿಲೆಕ್ಕ ತಾರೆದ ಕುಬಲ್ನ್ ಸೊಚ್ಚ ದೀವೊಡು. ಕಂಗ್ಲೆಡ್ದ್ ಬುಲೆದ್ ಪರ್ಂದಿನ ಬಜ್ಜೆಯಿನ್ ಬಂಜೆದ ಕೋಪೆ ಜಾರವೊಡು. ತಿರ್ತ್ ಜತ್ತ್ದ್ ನಿಂಗಿನೊಟ್ಟುಗು ಸೇರೊಂದು ಪಸರ್ದಿನ ನುಂಗೆಲ್ ತಾರೆಲೆನ್ ಗುಡ್ಡೆ ಪಾಡ್ದ್ ಅಂಚೆನೆ ಬಜ್ಜೆದ ಕೋಪಲೆನ್ ದನಿನ ಇಲ್ಲದ ಜಾಲ್ಗ್ ಕಂತ್ ಪಾಡೊಡು. ನಡು ನಡುಟು ಮಗಲ್ ಕೆಂಚಿ ಪಾಂತೆ ಪತೊಂದು ಮೊಕಲ್ನೊಟ್ಟುಗು ತಿರ್ಗೊಂದುಪ್ಪುವೊಲು. ಈ ಮೈಟ್ ನಿಂಗಿಗ್ಲಾ ದೋಟೊಡು ಬೂರ್ದಿನ ನುಂಗೆಲ್ ಮಡಲ್, ಕೊದಂಬು ತೆಪ್ಪರಿಗೆ, ನುಂಗೆಲ್ ತಾರೆಲೆನ್ ಮಾತ ಕಂತ್ ಜಾಲ್ಗ್ ಪಾಡುವೊಲು. ಅಂಚೆನೆ ದೂಮೆ ಎರು ಕೈಕಂಜಿಲೆಗ್ ದೆಕ್ಕ್ದ್ ಕಂತ್ ಕಟ್ದ್ ಐಕ್ಲೆಗ್ ಎಣ್ಣೆ ಪೂಜಿದ್ ಪಜಿರ್ ಕಂತ್ದ್ ಬೈತ ಮುಟ್ಟೆಡ್ದ್ ಬೈ ಒಯ್ತ್ದ್ ಬೈ ಪಜಿರ್ದ ಮೋರಿ ಬಿರಾದ್ ಪೊರ್ತು ಪೊರ್ತುಗು ಬೈಪನೆಗ್ ಪಾಡ್ದ್ ಬೆಪ್ಪು ಬೆಪ್ಪುದ ಅರ್ಕಂಜಿ ದೀಪೆ. ನುಗ, ನಾಯರ್, ಪಲಾಯಿ ಕೈಪುಲು, ಬಲ್ಲ್, ಒಲಮೆದ ಬಲ್ಲ್, ಕಡೆಬಲ್ಲ್, ಕತ್ತಿ, ಪರ್ಕತ್ತಿ, ಮುಟ್ಟಲೆ, ಬಟ್ಟಿ, ಪುಡಾಯಿ, ಕುರ್ಕಿಲ್, ಕೊರಂಬು, ಮಡು, ಕುಡಾರಿ, ಕೊಟ್ಟು, ಪಿಕ್ಕಾಸ್ ಮಾತೆಕ್ಲೆನ್ಲಾ ಒತ್ತರೆ ದೀವೊಡು. ಇಂಚ ಕೆಲಸ ಮುಗ್ಗೆರೆನೇ ಕೇನುಜಿ. ಮೊಕಲೆಗ್ಲಾ ವಾ ಅಂಕ ಆಯನಲಾ ಇಜ್ಜಿ. ಮದ್ಮೆ ಮಸಿರಿಲಾ ಇಜ್ಜಿ. ಈ ಬೇಲೆಲೆಡೇ ಇರ್ವೆರ್ನಲಾ ಕುಸಲ್, ಕೋಮಟಿಗೆ. ಅರ್ತಿ ಪಿರ್ತಿ ಅಂಚೆನೇ ಒರ ಒರ ಕುಸಾಲ್ದ ಕೋಪ. ಈತ್ ಮಲ್ತ್ಂಡಲಾ ತಿಕ್ಕುನು ರಡ್ಡ್ ಸೇರ್ ಅರಿ. ಸೀಕ್ ಬತ್ತ್ಂಡ ಕಂಡದ ಪುಡೆತ್ತ ಗಿಡ ಮರ್ದ್ಲಾ ಬೇಲಿದ ತೊಪ್ಪುಲ್ನ ಕಸಾಯ ಇಂಚೆನೆ. ಕಾಂಡೆಗ್ ಇತ್ತ್ಂಡ ಬಯ್ಯಗ್ ಇಜ್ಜಿ, ಬಯ್ಯಗ್ ಇತ್ತ್ಂಡ ಕಾಂಡೆಗ್ ಇಜ್ಜಿ. ಆಂಡಲಾ ಎಲ್ಲೆಗ್ ದಾದ ಪಂದ್ ಮೊಕಲೆಗ್ ಸಿಂತೆನೇ ಇಜ್ಜಿ. ದನಿಕುಲು ಬುಡು ಪಾಡಯೆರ್ ಪನ್ಪಿನ ಒಂಜಿ ಗಟ್ಟಿ ಮನಸ್. ದನಿಕುಲೆಗ್ಲಾ ನಿಂಗಿ ದೂಮೆ ಪಂಡ ಬಾರಿ ಕುಸಿ. ದಾಲ ಇಜ್ಜಿಡಲಾ ಎಡ್ಡೆ ಮೆಲ್ಲಿಗ್ ಆರ್ನ ಪರತ್ ಅಂಗಿ, ಬೈರಾಸ್ ಯಜಮಾನ್ದಿನ ಪರತ್ ಸೀರೆ ಪೂರ ಮೊಕಲೆಗೆ. ಒರ ಒರ ಬಯ್ಯದ ಪೊರ್ತುಗು ಆಯನ್ ಮೆಲ್ಲ ಲೆತ್ತ್ದ್ ಪರವೂರುಡ್ತಿನ ವಕೀಲೆ ಮಗೆ ಆನಂದೆ ಕಡಪುಡ್ದಿನ ವಿಸ್ಕಿ ರುಚಿ ತೂವರೆಲ ಬಾಟ್ಲಿಡ್ ಒರಿದಿನೆನ್ ಇಂಬ್ಯಗ್ ಕೊರ್ಪೆರ್. ಆನಿದ ದಿನ ಪಂಡ ದೂಮಗ್ ಸೊರ್ಗನೆ. ಬೈಲ್ಡ್ ಮುಂಡ್ಯೊದ ಬೇಲಿದಂಚಿ ಪೋದು ರಡ್ಡ್ ಪುಂಡದನ್ ಪತ್ ಕಂತ್ ಬೊಡೆದಿಡ ಕೊರ್ಪೆ. ಆಲ್ ಅವ್ವೆನ್ ತೊಲ್ಲುದು ಬಂಜಿ ಕುತ್ತುದು ಸೊಚ್ಚ ಮಲ್ತ್ದ್ ದೋಟದ ಬೇಲಿಡಿತ್ತಿನ ಲಿಂಬೆ ಪುಲಿತ್ತ ನೀರ್, ಉಪ್ಪು, ಕಾಯಾದಿನ ನುಂಗೆಲ್ ಮುಂಚಿ, ಮಂಜಲ್ ಪೊಡಿ, ಮಲ್ದಿನ ಚೂರು ಸಂಬರ ಮಾತ ಬೆರೆದ್ ಒಟ್ಟು ಮಲ್ತ್ ಅರೇದ್ ಐಕ್ಲೆನ ಬಂಜಿ ಐಕ್ಲೆನ ಬಂಜಿ ಪಾಡ್ದ್ ಅಂಚೆನೆ ಐಕ್ಲೆನ ಮೈಕ್ ಪೂಜಿದ್ ಬಾರೆದಿರೆಟ್ ಪೊದ್ದಿದ್ ಬಾರೆದ ಬಲ್ಲ್ಡ್ ಕಟ್ಟ್ದ್ ಗೆಂಡೊಡು ಕಾಯವೊಲು. ಬಾಲೆಗ್ ಉನರೆ ಕೊರ್ದು ಬೊಕ್ಕ ರಾತ್ರೆಡ್ ದನಿಕುಲು ಕೊರ್ತಿನ ಮರ್ದ್ ದೊಟ್ಟುಗು ನಿಂಗಿ ಅರ್ತಿಡ್ ಕಾಯಾದಿನ ಪುಂಡದನ್ ಇರ್ವೆರ್ಲಾ ಪಟೊಂದು ತಿನ್ಪೆರ್. ದನಿಕ್ಲೆನ್ ಪುಗಾರ್ದ್ ರಾತ್ರೆ ಕುಸಿಟ್ಟ್ ಕಲೆವೆರ್. ಅಂಚ ದನಿ ಒಕ್ಕೆಲ್ದಕಲ್ನ ಸಮ್ಮಂದ. ದನಿಕ್ಲೆಗ್ಲಾ ಮೊಕಲ್ನ ಮಿತ್ತ್ ಎಡ್ಡೆ ಇಸ್ವಾಸ. ಇಂಚೆನೆ ಒರ ದೂಮನ್ ಲೆತ್ತ್ ದನಿಕುಲು ಪಂಡೆರ್, ತೂಲ ದೂಮ, ಆನಂದೆ ಬೊಂಬಾಯಿಡ್ದ್ ಬರೊಂದುಲ್ಲೆ. ಎಲ್ಲಂಜಿ ಐತಾರ ಆಯನ ಪುಟ್ಟುದಿನ ದಿನ. ಈ ಲೆಕ್ಕೊಡು ಇಲ್ಲಡ್ ನಮ ಒಂಜಿ ಲೇಸ್ ದೆಪ್ಪುಗ. ಬಾರಿ ಗೌಜಿ ಆವೊಡು. ಊರ್ದಕುಲು, ನೆರೆಕರೆತ್ತ ಊರ್ದ ಮಲ್ಲ ಇಲ್ಲದಕಲೆಗ್ ಮಾತ ಲೆಪ್ಪು ಕಡಪುರು. ದೂಮಗ್ ಬಾರಿ ಕುಸಿ. ಪಂಡಿ ಪಿರ್ಕಾರ ಪೂರ ಬೇಲೆ ಮಲ್ತೆ. ನಿಂಗಿಗ್ಲಾ ಬಾರಿ ಕೆಲಸ. ಐತಾರ ಪುಲ್ಯಕಾಂಡೆ ಲಕ್ಕ್ದ್ ದನಿಕುಲ್ನಡೆ ಪೋದು ಜಾಲ್ ಇಡೀ ಅಂಬಿ ಅಡ್ತ್ದ್ ಬತ್ತಿನಕಲೆಗ್ ಕಾರ ದೆಕ್ಕರೆ ತಾರೆದ ಕಟ್ಟೆಡ್ ದೀತಿನ ಪೆದಂಗರುಗು ನೀರ್ ದಿಂಜಾದ್ ಬಾಕಿದ ಕೆಲಸದಕಲ್ನ ಒಟ್ಟುಗು ಸೇರ್ದ್ ಕೋರಿ ತೊಲ್ಲುದು ಕರುವಾದ್ ಅವೇನ್ ಕಡ್ತ್ ತುಂಡು ಮಲ್ತುದು ದೆಕ್ಕುದು ಯಜಮಾನಿ ಕೊರ್ಪಿನ ಕೆಲಸ ಪೂರ ಮಲ್ತಲ್. ಅಂಚನೆ ತರಕಾರಿಲು ಜೋಸೋತು ಪೋಂಡಲ ಮನಸ್ಸುಡು ಬಾರಿ ಉಲ್ಲಾಸ. ಕೊಗ್ಗಣ್ಣೆರ್ನ ಇಲ್ಲಡ್ ಲೇಸ್ ಪಂಡಗ ಊರು ಪೂರ ಗೌಜಿ. ಆರ್ ಅಂಚಿನ ಮಲ್ಲ ಆಸಾಮಿ. ಮಿತ್ತೊಟ್ಟುದ ಕೊಗ್ಗಣ್ಣೆರ್ ಪಂಡ ಮಲ್ಲ ಜಾಗದ ಇಲ್ಲದಾರ್. ಎಡ್ಡೆ ಕಾಸುದಾರ್. ಪನ್ಪೆರತ್ತ ಲಕ್ಷ್ಮಿ ಕಾರ್ ಪೊಲಿದ್ ಬುರೊಂದೊಲು ಆರ್ನ ಇಲ್ಲಡ್. 100 ಮುಡಿ ಅರಿತ್ತ ಉಷ್ಟೊಲಿ, ಧಾರೆದೋಟ, ಕಂಗ್ ದೋಟ, ಒಕ್ಕೆಲ್ ಸಕ್ಕೆಲ್ದಕಲೆನ್ ಪತೊಂದು ಸಾಗೊಳಿ ಪೂರಾ ಮಲ್ಪವೊಂದುಲ್ಲೆರ್. ಅವು ಅತ್ತಾಂದೆ ಪ್ರಾಯೊಗು ಬೈದಿನ ಮಗೆ ಬೊಂಬಾಯಿಡ್ ಮಲ್ಲ ವಕೀಲೆ. ಒಯಿಕ್ಲಾ ಕಮ್ಮಿ ಇಜ್ಜಿ. ಕಂಡನ್ಯಗ್ ತಕ್ಕಂತಿನ ಬೊಡೆದಿ. ಅಟಿಲ್ ಮಲ್ಪುನೆಟ್ಟ್ ಅರೆಡ್ದ್ ಮಿತ್ತ್ ಆ ಊರುಡು ಏರ್ಲಾ ತಿಕ್ಕಯೆರ್ಗೆ. ಮುಗುರು ತೆಲ್ಕೆದ ಮೋನೆ ಸರ್ವಜ್ಞ ಪಂಡಿಲೆಕ್ಕ ಬೆಚ್ಚನ ಮನೆಯಾಗಿ ವೆಚ್ಚಕ್ಕೆ ಹೊನ್ನಾಗಿ ಇಚ್ಛೆ ನರಿವ ಸತೀರಳು ಸ್ವರ್ಗಕ್ಕೆ ಕಿಚ್ಚು ಹಚ್ಚಂದ ಸರ್ವಜ್ಞ ಅಂಚ. ಇಂಚಿನ ಇಲ್ಲಡೆ ಬರ್ಪಿನ ಬಿನ್ನೆರ್ಲಾ ಅಂಚಿನನೇ ದೇಕಿದಕುಲು. ಮಲ್ಲ ಮಲ್ಲ ಮುಂಡಾಸ್ದಕುಲು ಸೇರೊಂದೆರ್. ಇಲ್ಲದೊಲಯಿ ಆಪಿನ ಅಟಿಲ್ದ ಕಮ್ಮೆನ ಇಲ್ಲದ ಜಾಲ್ ಮುಟ್ಟಲ ಬರೊಂದುಂಡು. ಮಗಕ್ ಬಾರಿ ಕುಸಿ. ಈತ್ ಗೌಜಿಡ್ ಇನಿ ಮುಟ್ಟ ಆಯನ ಬರ್ತ್ಡೇ ನಡದಿನೇ ಇಜ್ಜಿ. ವನಸ್ಗ್ ಪೊರ್ತಾನಗ ಆಯನ ಅಮ್ಮ ಬಿನ್ನೆರೆನ್ ಲಕ್ಕಾರೆ ಪಿದಾಯಿ ಬತ್ತೆರ್. ಪಚ್ಚದ ಜರಿತ ಸೀರೆ, ಕುಂಕುಮ ಬಣ್ಣದ ಐತ ಅರು, ಐಕ್ ಒಪ್ಪುನ ರಾಕಿ, ಮೇನೆಲ್ಕೆ ಬಂಗಾರ್, ಮುಂಡುಗು ಅಗೆಲದ ಕುಂಕುಮ. ಅಮ್ಮನ್ ತೂವರೆ ಮಗಕ್ ರಡ್ಡ್ ಕಣ್ಣಲ ಯಾವಂದ್. ಆ ಪೊರ್ತುಗು ಕೊಗ್ಗಣ್ಣೆರ್ಲಾ ರಾಜಲೆಕ್ಕ ಪಿದಾಯಿ ಬತ್ತೆರ್. ಮಗೆ ಆನಂದೆ ಎದುರು ಬತ್ತುದು ಇರ್ವೆರ್ನಲಾ ಕಾರ್ ಪತ್ತಿಯೆ. ಸೇರ್ದಿನಕುಲು ಪನೊಂದುತ್ತೆರ್ ಏತ್ ಎಡ್ಡೆ ಮಗೆ ದಾಲಾ ಅಂಕಾರಲಾ ಇಜ್ಜಿ. ಯಜಮಾನ್ದಿ ಮಾತೆರೆಗ್ಲಾ ಕೈದೆಕ್ಕರೆ ನೀರ್ ಕೊರ್ದು ವನಸ್ಗ್ ಕುಲ್ಲರೆ ಪಂಡೆರ್. ಇಲ್ಲದ ಎದುರು ಪಾಡ್ದಿನ ಮಡಲ್ದ ಮಲ್ಲ ದೊಂಪ. ಐತ ಅಡಿಟ್ ಸಾಲ್ಗ್ ದೀತಿನ ಪೆಲತ್ತ ಮರತ ಮಣೆಕ್ಕುಲು. ಮಾತೆರ್ಲಾ ವೇಸ್ಟ್ ಮಿತ್ತ್ ಮಲ್ತ್ ವನಸ್ ಕುಲ್ಲಿಯೆರ್. ಬರಿಟ್ಟೇ ಕೆಲಸದಕಲೆಗ್ ಅಡ್ಡ ಸಾಲ್ಡ್ ವನಸ್ ಕುಲ್ಲರೆ ಮರತ ಪಲಾಯಿ ದೀತೆರ್. ದುಮೆಲಾ ಕುಲ್ಲಿಯೆ. ದುಮೆ ಮನಸ್ಡೇ ಎನ್ನಿಯೆ ಪುಟಿ ಬೊಕ್ಕ ಇಂಚಿನ ಇಲ್ಲಡ್ ಪುಟ್ಟೊಡು. ವನಸ್ನ್ ಪುಗಾರ್ದ್ ಮುಗಿಯಂದ್. ಮಲ್ಲ ಮಲ್ಲ ಅಗೇಲದ ಪಚ್ಚ ಪಚ್ಚ ಬಾರೆದ ಇರೆ ಸುರುಟ್ಟು ಉನಿರ ಕುಕ್ಕುದ ಮುಡಿ ಉಪ್ಪಡ್. ಬೆರಿಕ್ ಆಜಾಜಿನ ಕಣಿಲೆ, ಸಾಲುಡೇ ಪರೆಂಗಿ ಪೆಲಕಾಯಿದ ಮೆಣಸ್ಕಾಯಿ, ತೂವೊಂದುಪ್ಪುನಗನೇ ಇರೆಕ್ ಬತ್ತುನು ಮೂಡೆದ ಬೊಲ್ದು ಬೊಲ್ದು ತುಂಡು, ಮೇಲುಗ್ ಗಮಸ್ ಕುಟುದಿನ ಕೋರಿದ ಗಸಿ. ಆತೇ ಅತ್ತ್ ಎಣ್ಣೆಡ್ ಕಾಯಾದ್ ಬೊಲ್ನೆಯಿ ತಾಗಾದ್ ಗೆಂಡೊಡು ಕರಂಟಾದಿನ ಕೋರಿದ ತುಂಡುಲು. ಅವು ಸಮ ಅಗ್ಗದ ಮಂದೆಗ್ ಗುಜ್ಜೆದ ಕಜಿಪು ಪಂಡಿಲೆಕ್ಕ ಕೆಲಸದಕಲ್ನ ಇರೆಕ್ ಕೋರಿ ಪುಂಡಿ ಮಾತ್ರ. ಎಲಕತೆನೆ ಇಂಚೆ ಇಂಚ. ಬಿನ್ನೆರೆನ ಇರೆ ತೂನಗ ಬಾಯಿಡ್ ನೀರರಿಂಡು ದುಮಾಗ್. ಸಬೆಟ್ ಪನರೆ ಸಾಧ್ಯ ಇಜ್ಜಿ. ಉಂದೆಕ್ ದಾದಾಂಡಲ ಜಂಬರ ಮಲ್ಪೊಡು. ಅಂಡೆಗ್ಲ ತಿಕ್ಕಯ ಕಂಡೆಗ್ಲ ತಿಕ್ಕಯ. ಎನ್ನುದು ಮೆಲ್ಲ ಒಂಜಿ ಎಲ್ಯ ಪುಂಡಿನ್ ಕೋರಿದ ಸಮ ಚನ್ನಿ ಮಲ್ತ್ ರಡ್ಡ್ ಬರಿಟ್ಲ ಮೆಲ್ಲ ಒತ್ತಿಯೆ. ಚಂಡಿ ಪುಂಡಿ ಚುಟ್ಟು ಸಕ್ಕನೆ ರಟುದು ಎದುರುದಾರ್ನ ಇರೆಕ್ ಬೂರುಂಡು. ಎದುರುದಾರ್ ಕಣ್ಣು ಮರತ್ ಇಮ್ಯಾನ್ ತೂಯೆರ್. ಇಂಬೆ ಭಾರಿ ಬೇಜಾರ್ಡ್ ಮೋನೆ ಕೈ ಮಲ್ತ್ ಕೈ ಮುಗ್ಗಿದ್ ಪಂಡೆ ಎನನ್ ಮಾಪು ಮಲ್ಪುಲೆ ಅವು ಒಂಜಿ ಮರ್ಲ್ ಪುಂಡಿ ಎನ್ನ ಇರೆಡ್ದ್ ರಟ್ಟುಂಡು. ತನಿಕುಲು ಪಾರ್ ಬತ್ತ್ ತೂಯೆರ್. ಅರೆಗ್ ದೂಮನ ಕುಸೆಲ್ ಅರ್ಥ ಆಂಡ್. ತಾನ್ ಮಲ್ದಿನ ತಪ್ಪುಲಾ ತೆರಿಂಡ್. ಬಿನ್ನೆರ್ಡ ಪಂಡೆರ್ ದಾದನ ತತ್ತ್ ಮೋಸ ಆಂಡ್. ಆಯೆ ಬೋಡುಂದು ಮಲ್ದಿನ ಅತ್ತ್. ಇರೆಗ್ ಬೇತೆ ರೇಟ್ ಪಾಡುವೆ ಪಂದ್ ಆ ಇರೆನ್ ದೂಮನಂಚಿ ಮೆಲ್ಲ ನೂಕಿಯೆರ್. ಅಂಚನೆ ಕೆಲಸದಕ್ಲೆಗ್ಲಾ ಪೂರ ವನಸ್ ಕೊರಿಯೆರ್. ದುಮೆ ಮನಸ್ಡೇ ತೆಲ್ತೆ. ಸೋಕುಡು ಮಡೆ ಇರೆತ ವನಸ್ನ್ ಉಂಡೆ. ದನಿಕ್ಲೆಗ್ಲಾ ತನ್ನ ತಪ್ಪುನು ತೆರಿಯ ತೆರಿಗ್ಲ ತೆರಿಯಂದಿಲೆಕ್ಕ ತೆರಿಪಾಯ ಪಂದ್ ದೂಮನ ಮಿತ್ತ್ ಬಾರಿ ಕುಸಿ ಆಂಡ್. ಆ ಮೇಟ್ ಅಸಲ್ ಈ ಮೇಟ್ ಕುಸಾಲ್. ದೇಜು ಶೆಟ್ಟಿ ಪೆಜತ್ತಿಮಾರು. ಸೊಲ್ಮೆಲು.